ಏನು ಪೂರ ಪೂಜಿದು ಪತನ್ ಪೋಯಾರೆ ಸೂರೆಕಾಯಿ ಹಾಯ್ ಫ್ರೆಂಡ್ಸ್ ದಾದೆ ಗೊತ್ತಂಡೆ ಇತ್ತೇನು ಚಿಕ್ಕಮ್ಮನ ಇಲ್ಲಾಗ ಬೈದೆ ತೂವೊಂದುಪ್ಪರ್ ಕುಕ್ಕು ಕೊಯ್ಯೊಂದುಲ್ಲ ಸೊ ಲಾಸ್ಟ್ ವೀಡಿಯೋಡ್ ತೂದುಪ್ಪರ್ ನಿಕ್ಲು ಬೈಕೆದ ಅಲ್ಪ ತಿಕ್ಕನಗ ಪಂಡೇರ್ ಕುಕ್ಕ ಆತನ್ ಪತನ್ ಪೋಲ ಉಪ್ಪಾಡ್ ಮಿನಿ ಪಾಡ್ ಅಂದ್ ಅಂಚ ಆನಿಯೆ ಬೈದೆ ಮಗಳೇನು ಟ್ಯೂಷನ್ಗ್ ಲೆತ್ತೊಂದು ಪೋಪುನ ಅಲ್ಪರ್ದೆ ಬೈದ ಇಂಚಿ ಸೊ ಒಂಚೂರು ಕೈತಲೆ ಪಂದ್ ದೂರದಲ್ಲಿ ಜರ್ನಿಲ್ ಅಂಚ ಬಯ್ಯನಗ ಬತ್ತದ ಕುಕ್ಕು ಪುರ ದೆತ್ತೊಂದುಲ್ಲ ಇತ್ತೆ ಅಂಚ ವಿಡಿಯೋನು ಶೇರ್ ಮನ್ಪುಗ ಬಂದ್ ಅಂಚ ಬಕದಾಲೆಜ್ಜಿ ಬಕ ತುಲೆ ಮಿರ್ನ ಇಲ್ತಂತೆ ಜಾಗೆಪ್ಪುನು ಇಲ್ಲಡ್ ಅಂಚ ಜಾಲಡ್ ಪೂರ ಎಂಚಿನ ಪೂರ ಮಂದಿರ್ ಪಂದ್ ಕೆಲವು ನಮನೆದ ದೈಲ್ ಪೂರ ಇತ್ತುಂಡು ಇತ್ತೆ ಒಂತೆ ಕಮ್ಮಿ ಆಂಡ ಯಾನವೆನ್ನಿತಿನಿ ವಿಡಿಯೋನು ಶೇರ್ ಮನ್ಪುಗ ಪಂದ್ ಮಸ್ತ್ ಜಾಗೆ ಇತ್ತುದುನ ಮೀರ್ ಮಸ್ತ್ ಮಂದ್ವೆರ್ ಕೃಷಿ ಪೂರ ಅಂಚ ಇತ್ತಿನ ಒಂತೆ ಜಾಗೆ ಇರ್ದ ಅದ ಪೂರ ಉಂಡು ಬಂದ್ ತೂಲೆ ಪಂದ್ ಯಾನ್ ವಿಡಿಯೋ ಮಂತೀನಿ ಸೊ ತೂವೊಂದು ಉಪ್ಪುಲೆ ನೊರೆಕಾಯಿ ಬೋಡ ಎಂಕುಲೊಂಜಿ ಬೆಟ್ಟಗ ಬೈದ ಬೆಟ್ಟ ಹೂ ಬೆಟ್ಟ ಓಕೆ ಇಂದೆ ಮೂಲು ಬೇಸಪ್ ಉಂಡು ಎಂಕುಲು ಬೇಸಪ್ ದೆತ್ತೊಂದುಲ್ಲ ಸೊ ಎಂಕ್ಲೆಟ ಬೇಸಪ್ ದೈಲೆಜ್ಜಿ ದಾಲೆಜ್ಜಿ ಪಂಡ ಎಂಕುಲು ರೆಂಟೆಡ್ ಅಂಚಾದ ದೈಲ ಮನ್ಪರೆ ಆವೊಂದಿಜ್ಜಿ ಬೊಕ ಬೇಸಪ್ ಎಂಕುಲು ಕಾಸ್ ಕೊರ್ದೆ ಕನ್ಪುನು ಅಂಗಡಿರ್ದ್ ಪಿದೈ ಸೊ ಈ ಮೂಲು ಬತ್ತುನ ಮೇರ್ ಮಸ್ತ್ ಕೊರ್ದು ಕಡ್ಪುವೆರ್ ಒರೊರ ಇಲ್ಲಡ್ಲ ಕಂತುದು ಕೊರ್ದಿತ್ತ ನಮ್ಮ ಕಂತು ಕೊರ್ಪೆರ್ ಅಂಚ ಮತ್ತೆ ನಮ್ಮನೆಗೆ ನಾವು ಬರಬಹುದಾ ನೊರೆಕಾಯಿ ಇದು ಎಂತ ಆಗುದಿಲ್ಲ ಎಷ್ಟು ದಿನ ಸಿಡ್ಬೋದಲ್ಲ ಡಬ್ಬ ಇಡಬಾರ್ದು ಒಳ್ಳೆದ ಬೆಳ್ಳಿ ಬಂಗಾರ ಬಂಗಾರ ಎಲ್ಲ ತೊಳೆಯೋದು ಬಂಗಾರ ಅಂಗಡಿಯಲ್ಲಿ ಅಲ್ಲೇ ಮಿತ್ತು ತುಳು 10 ಸಾರಿ ಇಂಚ ನೂರೆಕಾಯಿ ಬೋಡ ನೂರೆಕಾಯಿ ಮೂರನ್ನು ಇದು ಶಾಂಪು ತಲೆ ತೊಳಿತಾರೆ ತಲೆ ತೊಳಿಸು ನಾವು ಸೋಪ್ ಎಲ್ಲ ಮುಂಗೆ ಸಾಕು ನೀನು ಒಣಸಿಟ್ಟು ಹಿಂಗೆಲ್ಲ ಬಲ್ಲ ಚೋನಿ ಇತ್ತೆ ಮೋರೆ ಸುಲಭ ಪೋಲಿ ಸಾಕು ಬೇಸಪ್ ಸಾಕು ಅಂತ ಹೇಳ್ತೀವಿ ನಾವು ಕರ್ದು ಹಾ ಕರಿಬೇವೆ ಕನ್ನಡದಲ್ಲಿ ಇತ್ತೆ ಎಂಕ್ಲು ಮಿತ್ತು ಪೋಂದುಲ್ಲ ನೋಡು ಅಲ್ಲೇ ಉಂಟು ನೋಡು ಅಲ್ಲಿ 2 ಮರ ಉಂಟು ಬೇಸಪ್ಪಿಂದು ಅಲ್ಲ ಗುಡ್ಡದಲ್ಲಿ ತೋಟ ಗುಡ್ಡದಲ್ಲಿ ಅಮ್ಮ ದೇವರೇ ಕಾಯಿ ಮುಂಚಿದ ದಯುಂಡು ಬಸಲ ಎನ್ನ ಪೆರ್ಗುಡೆ ದೀಪಿದೆ ಪೆರ್ಗೋಡೆ ದೇಪುಜಿಗೆ ಯಾರು ಪೆರ್ಗುಡೆ ಎಲ್ಲ ಸಾಂಕುವಿರು ಕಾಯಿ ಮುಂಚಿ ತೆಕ್ಕೊಂಡು ರಡ್ ಆರ್ಗಾನಿಕ್ ಕಾಯಿ ಮುಂಚಿ ಬಲ ರಜೆಟ್ ಕೊಂಚ
ಮತ್ತೆ ಇರೇ ಬೋರ್ಡ್ ಅಂದಿದೆ ಲತ್ತು ಬರ್ಚಿ ಬುಳ್ಳೆದ್ ಬಾತ ಕೂಡ ಎದುರು ಕಾರನೆ ಮಸ್ತುಂದು ಇದು ಫ್ರೆಶ್ ಆತ ಪರಿಮಳದ ಫ್ರೆಶ್ ಆತ ಬುಳ್ಳೆದ್ ಈತ ಕಾಯಿ ಮುಂಚೆ ಪೂರ ಪೂಜಿದ್ ಪತನ್ ಪೋಯಾರೆ ಮುಲ್ಪೊಂಜೆಲ್ಯ ದೈ ಉಂಡು ಬೇಸಪ್ಪದ ಸಾರಿ ಇಂದು ಕಾಯಿ ಮುಂಚಿದ ಒಂದು 50 ರೂಪಾಯಿದ ಕಾಯಿ ಮುಂಚಿ ತಿಕ್ಕ ನಂದದೆ ಅವು ಮಲ್ಲ ಮುಂಚೆ ಅವು ಪೇರು ಕೂಡ ದೀಪುಜಿದೆ ಪರ ಅವು ಪೆರೆದು ಮುಲ್ಪ ಜಾತನ್ ಪೋಯಾರೆ ನೀವು ಅಕ್ಲಿ ಹುಲ್ಪಡ್ದು ಪೋಯಾರೆ ಮತ್ತೆ ಇರ್ತದ ಅಕ್ಲಿ ಅವೇರ್ನ ಪುಚ್ಚಿರ್ ನಾನ ಅವು ಪೇರು ಕೂಡ ಪತ್ತುಜ ಅವು ಬರ್ತಿದ್ದೆ ಕಾಟಿಬಲ್ಲ ಅಂದುವಾ ಅವು ಏನಂತ ಬತ್ತನ್ ಬೈದೀನಿ ಬಸುಟು ಆವಲಿ ಮಾರಿ ತುಳ ಮನೋಲಿ ಅರ್ತೆ ಎರಡು ಮೂಜೆ ಆತಲಿ ಅಲ್ಲೇ ಮನೋಲಿ ಉಂಡಿಗೆ ನೆಕ್ಸ್ಟ್ ಟೈಮ್ ಮನೋಲಿ ಬರ್ಬೇಕು ಕೊನೆಯಾರೆ ಹೌದೇ ಇದೆ ತಾರಾಯಿ ಗುರಾಣಿ ತಾರ ಇದೆ ಇದ್ದರಿಗೆ ಈಜನ್ ತಾರ ಇಲ್ಲ ಬತ್ತನ್ ಪೋತು ಬರ್ತೀನಿ ಮುರಣಿ ಅವು ಪೂರ ಕೆಲ್ಲುಡಾಗ್ತದೆ ಉಂಡರ್ ನಾಟಿನ ಇಲ್ಲು ಒಂದು ಇತ್ತೆ ಮುಲ್ಪತ್ತುಲೆ ಮೇರು ರೆಡಿ ಮಂದಿರ್ ಬಾದಾಮು ಮಿಕ್ಸರ್ ಇರ್ನ ಕುಳ್ಳು ನಂದು ಉಂಡು ಕುರ್ಚು ಬರ್ಚಿ ಅಂತ ಇರ್ತ ಕುಳ್ಳು ಕುರ್ಚಿ ಚೋನಿಂದ ಬೋಡ ತಾರಾಯ ಮುರಣಿ ಪೂರ ಬರ್ಚಿ ಹಿಂಗೆ ತಾರೆ ಬಿಡ ಪಕ್ಕಡೆ ಬಾತಿ ಅತ್ತೆ ತಾರಾಯಿ ಬೂರ್ದಿಚ್ಚಿ ತೇನ್ ಕೊಡ್ತೆ ಪೂರ ನಮ್ಮ ಗುಂಜಾಜಿ ತಾರಾಯಿ ಡಿಫರೆಂಟ್ ಚಾಪರಿಯ ಮುಲ್ಪ ಬೊಪ್ಪಂಗಾಯಿ ಉಂಡು ಬೊಪ್ಪಂಗಾಯಿ ಇದೆ ತಂದುಲ್ಲೇರು ದಾದ ಮತ್ತ ಬೋಡ್ತಿಲ್ಲೆ ಮಾತಲ್ಲ ಉಂಡು ನಮ್ಮನೆ ಐಸ್ ಕ್ರೀಮ್ ಯಾವ ಒಂಜ ಓಕೆ ಪಿದಡ್ನಾಗ ಕತ್ತ ಲ್ಯಾಂಡ್ ನನ್ನ ಪೋಪಿನಿ ಸೊ ಪೋನಾಗ ಅರಿಲ ಪತನ್ ಪೋಯರ್ ಎತ್ತಂಡು ಅಂಚ ಆಯ್ದು ಬಕ್ಕ ಈ ವಿಡಿಯೋ ಇಷ್ಟ ಲೈಕ್ ಮನ್ಪಲೆ ಅಂಚನೆ ಶೇರ್ ಮನ್ಪಲೆ ಸಬ್ಸ್ಕ್ರೈಬ್ ಮನ್ಪಲೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪಲೆ ಸೊ ನೆಕ್ಸ್ಟ್ ವಿಡಿಯೋ ತಿಕ್ಕುವ ಬೈ ಬೈ ಟೇಕ್ ಕೇರ್